ಅಣ್ಣ ದಾನ ಸಿದ್ದಾಡೆ ವೈದನ ಯಾನ್ ಎನ್ನ ಬೊಡೆದಿ ಬೊಕ್ಕ ಎಂಗ್ಲ ಸಂಸಾರ ಮಲ್ಲ ದಿನ ಪೋಡತ್ತೆ ಐಕಿತ್ತೆ ಇಲ್ಲ ಸಾಮಾನು ಇಜ್ಜಿ ಅಂಜೊಂದು ಎನ್ನ ಬೊಡೆದಿಗೆ ಅರಿ ಸಾಮಾನು ಕೊನಪ್ಪ ಅಂದ್ ಬೈದೆ ಸಿದ್ದಾಟೆ ಅರಿ ಸಾಮಾನು ಕೊನಾರ ಬೈದೆ. ಬೊಕ್ಕ ಬೊಕ್ಕ ನಾನು ತೂವೊಡ್ದಾಗ ಅಂದು ಒಂದು ಇರೆ ಒಂಚೂರು ಪರ್ಪಣದಲ್ಲ ಉಂಡೆ. ಪರ್ಪುನ ಕೊರಿಯರ್ ಮಾತ್ರ ಪರ್ಪುನ ಎನ್ನ ದುಡ್ಡುದ ಪರ್ರೆ ಪೋಗೆ ಏರ್ಲ ಮಲ್ಲಕ್ ಕೊರಿಯರ್ ಚೂರು ಚೂರು ಪರ್ಪ ಇನ್ನ ಪರ್ಪುಜೆ. ಇರು ಇರ ತೋಟದಲ್ಲ ಇಜ್ಜೆ? ತೋಟ ಉಂಟು ಎರಡೆಜ್ಜಿನ ನೀರಾರಿಟ್ಟು ಕೊರ್ಬುಲ್ ನಾಕನ ತೋಟ ಮಲ್ಲ ಮಲ್ಲ ಉಂಟು ಐನ್ ತೋಚ್ಪ ಬೇರೆ ಇದೇ ಬಜ್ಜೆ ಆಗತ್ತೇನ. ಬಜ್ಜೆತ್. ತೋಟ ಅಂತ ಉಂಡು. ಹಾ. ಇತ್ತೆ ಅಂಕ್ ಬೊಡೆದಿನೊಂದು ಸಾಂಗ್ ಕೊಡ ಅಂಚ ಬಂಗ ಆತಂದು. ಹಾ. ವರ್ಮ ಪುಲ್ಯಾರ್ನ ಅಜ್ಜೆ ಅನ್ನು. ಹಾ. ವರ್ಮ ಪುಲ್ಯಾರ್ನ ಅಜ್ಜಿ. ಅದೇ. ಎಂಕ್ ಜೋಕುಲು ಆಜಿ. ಹಾ. ವರ್ಮ ಪುಲ್ಯಾರ್ಲು ಹಾ. ಜೀವನ ಪಾರ ಕೇನುಚಿ. ಹಾ. ಅಂಚ ಭಾರಿ ಹಿಂದೆ ಉಳ್ಳೆ. ಒಂದು ಬೊಕ್ಕ ತಾನೆ ನಲ್ಲ ಬಿದಾರ್ದು ಜಾರು. ಇದರೋಡು ಎನ್ನ ಬೊಡೆದಿ ಬಂಜಿನಲ ತಿಟ್ಟೆ. ಹಾ. ಬಂಜಿನಲ ಬಂಜಿನಲ ಅಂಡ ಅಪ್ಪಗ ನೀ ಎಲ್ಲೋಡು ಪೋಪೆ. ಇರ ಕೂಲಿ ಪೂರ ತಾನೆ ತಾಳ್ದನ? ಕೂಲಿ ಎನ್ನಮ್ಮೆ ದೀತಿ ಚೇರು ಇಂದು ಕುಜಾಲ್ ಮಾತ್ರ ದೀತನ. ಹಾ. ಒಳ್ಳಿದ ಬಂಡರ್ ನಾಕಲು ಕುಜಾಲ್ ದೇತದ ಪೂರ ಗೋಣಿ ಗಿಂಜ ಬೇರೆ ಎನ್ನ ದಕ್ಕು ಚೇರು ನಿಂಗೆ ರೇಟ್ ಉಂಡು ಎನ್ನ ಅಮ್ಮೇರು ಭೂಮಿ ದಾಲ ಇಜ್ಜತ್ತ ಬೊಳ್ಳಿದ ಕುಜಾಲ್ ಕುಳ್ಳಾದ ನಂದು ಎನ್ನ ಅಮ್ಮೇರು. ಹಾ. ಬೊಳ್ಳಿದಂದು. ಹಾ. ನೀನು ದಕ್ಕು ಚೇರು ನಿಕ್ಕೆಡ್ಡ ರೇಟ್ ಉಂಡವೆ. ಅವು ಸಾಬಂದ ನುರಿತಲೆ ಕೊಂಡು ಮಂಡೇಡು. ಈರೆ ಕಣ್ಣುக்கு ತೋಜುನು ಮಾತ್ರ ಅಣ್ಣ ಒರಿಜಿನಲ್ ಯಾನು ರುಕುಮೆ ಯಾನು ರುಕುಮೆ ಒರಿಜಿನಲ್. ಒಂದು ಅಮಲ್ದಲ ಆಂಡ. ಅಮಲೇರ್ಲ ಕೊರ್ನ ಮಾತ್ರ ಬರ್ಪುನು ಇಂಚ ಬರ್ಪುನ ಮಗೆ ಯಾನತ್ತಿ. ಹಾ. ಇತ್ತೆ ಉಂಡು ಬೋಡಾ. ಬಡ್ಚು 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 ಯಾನ್ ಅಂಚ. ಒಂತೆದಲ್ಲ ಒಂಚೂರು. ಬೊಚ್ಚಪ್ಪ. ಒಂತೆ ಒಂತೆ ಬರ್ಪುಂಡ. ಅಂಚ ಬರ್ಂಡ ಇಂಕ್ ಎನ್ನ ಯಜಮಾನ್ಯನ ಕೈತಡೆ ಫೋಡತ್ತೆ. ಹಾ. ಒಂದು ಇಂಕ್ ಪೆಟ್ಟು ಕಮ್ಮಿ ಇತ್ತಿ ಕೆಲವುದಾಗ ನೈಟ್ ಬರಿ ಬೆಟ್ಟಿಗೆ ಆ ಮಂತ್ರ ಜಾತಿಯ ನಾಜಪಾಣಿ ಆ ದೇವ್ರ ನಾಜಪಾಣಿ ಈ ದೇವ್ರ ಯಾನ್ ಅಂಚ ಪರ್ತನೆಜ್ಜಿ ಕಡಕಡಿ ಅಂಚಾಯಿನೆಟ್ಟು ಆದಿ ಜೊಕುಲ್ ನಮ್ಮೆ ಒರ್ಂಬ ಪುಲ್ಯಾರ್ಲು ಇತ್ತೊತ್ತುಳ್ಳೆ ಎನಲೆಕ್ಕನಿ ಮಾತಾಡ್ಲ ಉದ್ದರವಾಡು ಪಂಡದೇನು ಮಾಪು ನಟೊಂದು ಎಂಕ್ ಬರೌಜಿ ಎಬ್ಬೆಟ್ಟು ಬರೌಜಿ ಎಬ್ಬೆಟ್ಟು ಪೂರ ಬಂತೇರಿ ಈ ನಿನ್ನಮ್ಮೆ ಬರೋ ಕಲ್ಪುಂಡೆ ಈ ವಕೀಲೇನು ಬರೌಜ್ಜಿ ಅಂದೆ ವಕೀಲಲ್ಲ ಕಣಿ ಅನ್ನ ನೆದುಲಿಂಚಂಡು ಇಂದೇನು ಪೂರ ಪೂರ ನರ ಮಲ್ಲ ಇಂಚೇನೆ ಸುದ್ದರು ಉದ್ದಾನೆ ಅನ್ಪಾರು ಪೂರ ನರ ಮಲ್ಲ ಇಂಚೇನೆ ಅವಳು ರುಕುಮಲ ಕಣಿ ಎಂಕೊಂಜಿ ಪಡೆ ತಿಪ್ಪು. ಬೊಕ ಕೈತಡೆ ಪೋಡತ್ತೆ ಇಲ್ಲ. ಬಾಕಿದಕ್ಲೆ ಏತುಂಡು? ಇಲ್ಲಿ ಉಂಡತ್ತೆ ಇಲ್ಲಿಂದ ಪಂಡಿ ಬಕ್ಕ. ಹಾ. ನರಮನೆ ಆದಿ ಪುಟ್ಟಿನ ಇಲ್ಲಡೆ ಇಂಜಿ ಪೋಡೆ. ಹಾ. ಅಂಚ ಪೋಡು. ಏಪ ರಾತ್ರೆ? ಅನಂತ ಬೇಗ ಪೋಪೆ. ಬೇಗ ಇನ್ನು ಬೇಗನೇನಾ? ರಾತ್ರಿ ಬಂಡ ಕೆಲವು ಪೊರೆಲ್ಲೊಂದು ಓಪನ್ ಉಲ್ಲ ಯಾನ್ ಪೊರೆಲ್ಲು ನಂದ ಜಿಜ್ಜಿ. ಆತ ಇನ್ನು ಬೇಗ ದಾಯಿಗ್ ಹೋಗು. ಯಾನಂತ ಬೇಗ ಪೋಪೆ. ಹಾ. ಅಂತೆ ಬೇಗ ಪೋಪೆ. ದಲ ಬೇಲಂಡ ಇನಿ. ಇಜಿನೆನ್ನ ಬೊಡೆದಿ. ಹಾ. ಚಿಡ್ಕಬಾರ್ದು ಜೆತ್ತೊಲ್ಲ ಪಿದ ದಂಡೇಡ್ ಜೆಪ್ಪೊಡಾಪು. ಅವು ಪಗೆಲ್ಡತ್ತ ಮಲ್ಲತ್. ರಾತ್ರಿ ಅಲ್ಲ ರಾತ್ರಿ ಅನ್ಪೋನಾಗ ಒಂಚೂರು ಲೇಟ್ ಆನು ನಂಡ ಎನ್ನ ಬೊಡೆದಿ ಚಿಡ್ಕಬಾರ್ದು ಜೆಪ್ಪು ಯಾನ್ ಪಿದ ಜೆಪ್ಪೊಡ. ಅಯ್ಯೋ ಬುಲ್ಪುನೇ. ಪಂಡೆಂಗ್ ಬೊಡೆದಿ ಆತು ಕೊಂಡಟ್ಟ ಬುಲ್ಪೊಡಾಪು. ಬೊಡೆದಿ ಕೊಂಡಾಟ ಬೊಡೆದಿಗೆ ಇರ್ನ ಮಿತ್ತು ಒಂದು ಇಜ್ಜ ಮೋಕೆ ಇಜ್ಜ? ಆತತ್ ಬೊಡೆದಿ ಕೊನಪುನ ಸಾಮಾನ್ ಅನ್ ಪೂರ ಪರ್ತೆ ಅಲೇಕೊ ಸಾಮಾನ್ ಕೊನರ ಏನಡ ಕಾಸಿ. ಓ ಸಾಮಾನ್. ಕಪ್ಪು ಸಾಮಾನು. ಹಾ ಹಾ. ಇಂದೇನು ಪರ್ದು ಪೋದು ಬಾಕಿಲ್ ಬೊಟ್ಟುನಗಲ್ ಬಾಕಿಲ್ ಡೆಪ್ಪು ಜೊಲ್ಲಿ ಯಾನ್ ಇಂಚಿನ ಮಲ್ಪುನು ಕಾರಣ. ಅಂದು ಪರ್ಪುಂದೆ. ಆ ಅಪ್ಪದೆಲ್ಲ ಅಲ್ಲಿ ಪೋದು ಜೆಪ್ಪಲ್ಲಿ ಬನ್ನಾಗ ಓ ಇರೇ ನೀರಾಗ ರೆಡ್ಡೆ ಉಂಟು ಉಂಡ ಪಂಡೆ ಇನ್ನಾಳು. ಅವಲ ಪೆದಂಬ. ಬಕ್ಕ. ಈ ಪ್ರೈಡ್. ಫೆಪ್ మీరు ఆవులు పోతు చెప్పులే మురాని పోతారు రాత్రి అడి చెప్పారు ఇల్లు అడి ఇంక ಮುರಾಣಿ ಪೋದಿತ್ತಾನ? జీవన చెప్పారు ఇంకా భారీ బంగాతం. ಪೋದಿತ್ತಾರ ಮುರಾಣಿ? మురాని మోల్ బైకులు తెత్తి జల్ది అని అప్పదెల్లు అడే పోతు. She. అప్పదెల్లు పోతానగా మోళ్ళ మన దానికంటే అవులే చెప్పులే అవులే చవర్లే ఈ ఇడే పాలది వరబైకు. ಹಾ. నువ్వు బోడ ఇంచితన పరిస్థితి బోడ బక్క మన దానికంటే జోకులు లక్కనక బాకీలు చేయద బక్క ఉల్లైపోయా ಬಟ್ರಾಣಿ ದಾರವೆಂಪುನಗ ಬಂತೆ ಕಂಡನೆ ಬಡ್ದ ನೀರ ಬೇರೆ ಇತ್ತಲಕ ಇಪ್ಪೋಡ್ ಪಂತ ಏಪ ಕೈ ಹಿಡ್ದು ದಾರನ ಇದ್ದೇರ. ಹಾ. ಎಂಕ್ ಬುರ್ದು ಬಾರ ಇತ್ತೆ ಇತ್ತೊಂತೆ ಪರಬಾತುಲು. ಆತ ಇತ್ತೆ ನೀರ ಪೇರತ್ತು. ಇತ್ತ ಗಂಗಾಸರಲ. ನೀರ್ಲ. ಪೇರ್ಲ. ಪೇರು ಗಂಗಾಸರ ಪಾಡ್ರೆ ಆಪುಂಡ? ಅವು ಎನ್ನ ಬೊಡೆದಿ ಬಂತು ಗಂಗಾಸರకు ನೀರು ಕುಟ್ಟುದು ಪರಂಡ ಉಲಾಯಿ ಪೂರಂಜಿನ ಪೊತ್ತುಂಗೆ ಕರ್ಚುಂಗೆ ವೈರ್. ಇತ್ತೆ ಉಲಾಯ್ಡ್ ವೈರ್. ಇತ್ತ ಪೇರು ವಾರ್ದು ಬರ್ಪುಂಡ. ರೋಬಟಾ? ಇತ್ತ ಪೇರು ವಾರ್ದು ಬರ್ಪುಂಡು ಇಂಚಿನ ಪೇರ್ ಗಂಗಾಸರಕು ಪೇರು ವಾರ್ದು ಪರಂಡ ಐಎಸ್ಟ್ ಪೂರ ಜಾವನೇರಿಗಳ ಪಂತೆ ಮಾತಿರಲ್ಲ ಪೇರು ವಾರ್ದು ಬರ್ಲಿ. ಪೇರು ವಾರ್ದು ಬಂಡ ಎಡ್ಡೆನಾ? ವಾರು ಜೂಗಿಡ್ಡೆ ಕರ್ಲಗ್ ದಾಲ. ಕರ್ಲು ಪೊತ್ತು ಜಿಂದ ಕಾಲಿ ಗಂಗಾಸರ ವರಂಡ ಕೆಲದ ಪಡಿಕೆ ಹಾರ್ಪುಂಡ. ಇಜ್ಜ ಮೂಲು ಬಾರ್ದು ಪೋದು ಬರ್ಪೇರು ಇಲ್ಲಲ್ ಪೋದು ಬೊಡೆತ್ರ ಮುಂದೆ ಅಂತ ಜೀರ್ದಾರಿ ಬೈಪದು ಕಸಾಯಿ ಹೌದೇ ಎಂಕ್ ಪಡಿಕೆ ಹಾರ್ಪು ಒರಿ ಅನ್ಪು ಎಂಕ್ ಉರ್ಚಾರ ಹಾರ್ಪುದು. ಕೋಡೆ ಗಂಗಾಸರ ಅಡ್ತೆ ಕೋರ್ದ ಹಾಕ್ಪುದು ಇಂತ ಅವಳು ಬಾರಿ ಮಟನ್ ಮತ ಇತ್ತು. ಉಷ್ಣತ ಪೂರ ಕತ್ತೆ ಇಂಚೇನೆ. ಐಕೆ ಪೇರು ಬಾರ್ದು ಬಂಡ ಅವು ಗರ್ಮಿ ಆತ ಬೊಕ್ಕಲ. ಪೇರು ಪೇರು ಪೆತ್ತದ ಪೇರು ಗರ್ಮಿ ಅತ್ತ ಅಲ್ಪಾರ್ದು ಅಂತ ತಡೆತ್ತು. ಇತ್ತೆ ನಾನು ಈರು ಏನ ಅನ್ಪುನಿ ಇತ್ತೆ ಗಂಗಾಸರಗು ಪೇರು ಬಾರ್ದು ಬರು ಪರೋಡು ಪರೋ. ಹಾಂ ಆ ಮಾತೆರ್ಲ ಅಂಚನೆ ಪರಂದ ಅಂಡ ಅಕ್ಲಿಗೆ ಸೀಕಿ ಪೂಜಾ. ಸೀಕಿ ಪೂಜಿ ಸೀಕಿ ಕಮ್ಮಿ ಗಂಗಾಸರ ಬಾರಿನ ತಿನ್ನೋಡು. ಮುಂದೆ ಕೆಲವು ಮೋನೆ ದೆಕ್ಕರಜ್ಜಿ ಪುಳ್ಳೆಕ್ಕೆಲ್ಲ ಕಾಂಡ ಇಂದೇನೆ ಪರ್ಪು ಲಾಕೊಂದು ಪೋಪು. ಚಾತ ಬದಲು ಉಂದ್ವಿ ಅಂದೆ ಅಪಗ ಮಿ ಬಂಜಿಗೆ ತಿನ್ಪುಜಿ ತಿನ್ನೋಡು. ಫಸ್ಟ್ ಪುಂಜಯನಾಕಲು ನಲ್ಲಿದಾಡೆ ನೀರಿಗೆ ಬತ್ತುತ್ತೀರು ಅಲ್ಪ ಪಾತೆರು ನಿನ್ನ ಗಂಡನಿ ಕೊಡೆ ಓಲಿತ್ತಿ ಅವಳಿತ್ತಿ ನಿನ್ನ ಗಂಡನಿ ಓಲಿತ್ತಿ ಮೂಲಿತ್ತಿ ಮುಕುಲು ಮುಕುಲು ಪುಂಜಯನಾಕಲು ಬಾತಿರು. ಅಪ್ಪಣ್ಣ ನಮ್ಮ ದೇವರನ ಕೈತಾಡೆ ಹೋಗು ಅವಳು ಬಂಜಾಲಾದ ಪೆದ್ದನಕ ಬೇನೆ ತಿನ್ನೋಡು ನಮ್ಮ ಪಂಡ್ಲು ಪೊಂಜೆನಾಕಲು ಒಟ್ಟುಗಾಯರು ಒಟ್ಟುಗಾದ ಪೇರು ದೇವ್ರನ ಇತ್ತಡಿ ದೇವರೇ ಈ ನೀರ್ದು ಪಕ್ಕ ಎಂಕ್ಲಿಗೆ ಪೆದ್ದನಕ ಬೇನೆ ತಿನ್ನೋರು ಆಪುಜಿ ಸ್ವಾಮಿ. ಇಂಕಿತ್ತಿನ ಕತೆ ಎಂಕಲ್ನ ಆದಿಗಾಲದ ಗೊತ್ತಾಂಡೇರಿ ಅಂದ ಅಂದು ಅರ್ಥ ಅಂಡು ಅಂದು ಬ್ರೆಡ್ ಅಂಡ ಕೆಲವು ಜನ ಗೊತ್ತು ಜಾತ ಗೊತ್ತು ಜೈಕೆ ಗೊತ್ತಾರ ನನದ ಜೋಕುಲೆ ಎಂಗುಲ್ ಪಿರಾಯ್ದಾಕ್ಲೆ ಎಗ್ಗಲ್ಕೆ ಪಾಠ ಕೊರ್ದಿನ್ನಕ್ಲೆ ಗೊತ್ತಾಪುಂಡು. ಅಂದ ಅಂದ ಅಂದು ಐಕೆಂಗುಲ್ ಪಿರಾಯ್ದಾಕ್ಲೆ ಪನೋಡು ಯಾನ್ ಪಿರಾಯ್ದೆ ಅಂಚಿಲತ್ತು ಇಂಚಿಲತ್ತು. ಪಂಡ ಅಂಚಿಲತ್ತು ಇಂಚಿಲತ್ತು ಪಂಡ ಪಿರಾಯತ್ನಿ ಪ್ರಾಯ ಅಂಡ ಪಂಡ ಪ್ರಾಯ ಇಲ್ಲಕ ತೋಜ್ಜಿ ತೋಜ್ಜಿ. ಓಡೆ ಕಣ್ಣಿಗೆ ಜೆತೊಂದಿಪ್ಪು ನಾ ಪೆರ್ಮಾರಿ ಹೋಯ್ತನ ಅತ್ತಿ ಗೋಣಿಗೆ ದಿಂಜನದ ಗೋ ಏರು ಪತ್ತಿ ನೀರು ಪತ್ತು ಅಲ್ಲ ಎಲ್ಲ ಮಗೆಲ್ಲ ಬೊಡಿದ್ರೆ ಗೋಣಿ ಬಂತಾರ ಆಲೆನ ಮುದ್ದೆ ಆತನ ಹಿಂಗೆ ಗೊತ್ತು ಮಾರ ಎಣ್ಣೆ ಮುದ್ದೆ ಆತನ ಗೋಣಿ ಗೋಣಿ ಯಾನ್ ಸರಿ ಹೊತ್ತಿ ಅನ್ಬೇಕಿದ್ನಲ್ಲ ಅವು ಅಲ್ಲಿ ಗಡ್ಡೆ ಬರ ಬೇಕೈತೆ ಗಡ್ಡೆ ಎಂಚದೆ ಪುಂಡು ದಾಲ ಜವ ಮಿಷಿನ್ ಬತ್ತ ಟ್ರಿಮ್ ಮಲ್ತುಂಡ ಅಂಡು ದಾದ ಮಲ್ಪುನನ್ನ ಮಾಮಿಡ ಕೇಂಡೆ ಮಾಮಿ ಎಂಕಂದಿನ್ ಪಕತ್ ಕೊರ್ಲಿ ಓವಿನ್ ಎನ್ನ ಬುಡೆದಿ ಪಗತ್ ಮಾಮಿಡ ಎಂಜಕೇನ್ ಅರಡ ರಡ್ಡುಂಡ ನಾಲುಲ್ಲ. ಓ ಅಂಚ ಐಕ್ ಮಾಮಿ ಎಂದ ಇಂದು ಬೊರ್ಚಿ ಮಾಮಿ ಅನ್ ಬೇತ ಇಂದು ಕೊರ್ಲೆ ಇನ್ ಪಗತ್ ಮಾಮಿ ಬಂಡೇರು ಪೋಪನಚ ಒಂಜಿ ಕುಡಂಜಿ ಬೋಡುಂದ ಕುಡ ಅಂದೆ ಆನು ಪಗತ್ ಕೊರ್ರೆ ಬಂತನಾತ ಆರ್ ಕೊರ್ ಅವಳು ದೀಪುನು ಬಕ್ಕೊಂಜಿನ ಬಾತೊಂದಾರ ಆರ್ ಕೊರ್ತೋಡು ಆತ ಪಗತ್ ಅಂಡ ಮಾಮಿ ಕೊರ್ಪೆರೆ ಇತ್ತಾರೆ ಗೋರಿ ಕಟ್ಟುದು ಸಾಮಲ್ದೆ ಗೋರಿ ಕಟ್ಟುದು ಸಾಮಲ್ದೆ ಮಾಮಿ ಕೊರ್ಜಿರು ಕೊರ್ಜೇರ ಆತ ಜೋಡಿ ಪುನಃ ಆತ ಕೇಂತನ್ ಅಂದೆ ಕೊರ್ಜೇರ ಒಂಜಾರು ಎನ್ನ ಮಾಮಿಗೆ ಸಂಗತಿ ಗೊತ್ತುಂಡರೆ ಎನ್ನ ಅರೆ ಜೋಡಿ ಪುನಃ ಕಣ್ಣು ತೋಚಿಜ್ಜಿ ಮಾರ ಸೈತ್ಯ ಕೆನ್ನೆ ಇಲ್ಲಡೆ ವೈದ್ಯನತ್ತ ಸೈತಿ ಬಕ್ಕಂಚಾರ್ ಎಂಚ ವೈದ್ಯರು ಯಾನ್ ಎನ್ನ ಬೊಡಿದ್ ಬಂದ್ಬುನು ಎನ್ನ ಕುಲ್ಲೇನ ಅದನ ಎನ್ನ ಬೊಡಿದ್ ಬಂದ್ಬುನು ಅಪ್ಪ ಬಾತಿದ್ದೀರು ಕೋಡೆ ರಾತ್ರಿ ಕುಂಬಾರ ಅಪ್ಪ ಬಂಡ ಅಮ್ಮ ಅಮ್ಮಗ ಎನ್ನ ಬೊಡಿದ್ ಬಂದ್ಬುನು ಅಮ್ಮ ಬಾತಿದ್ದೀರು ಕೋಡೆ ಕುಂಬಾರ್ದೇರು ಎಂಜಿನ ಅಂಡೀರು ಇಡಿ ಬತ್ತಿದ್ದೀರು ಬೇತೆ ಜಂಟ ಪನ್ಪುಲ್ ಕೂಡ ಎನ್ನ ಅಪ್ಪ ಎಂಕ್ ಕೊಡ ಬತ್ತಿದ್ದೀರು. ಐಕ್ಯಾನ್ ಮನೆ ಮಂಡೆ ಸುದ್ದಜ್ಜ ಮಾರಾಯ್ದೆ ಆರೆ ಜೋಡಿಪ್ಪುನಕ ಕಣ್ಣು ತೋಜಂದನಾರೆ ಸೋರ್ನಾಟಿರ್ದಿದೆ ಒಕ್ಕಡಿಗೆ ಬರ್ರ ಕಣ್ಣು ತೋಜಿಜ್ಜಿ ಈತ ಸೈತದನಾರೆ ಎಂಚ ಬರ್ಪು. ಆ ಸೋರ್ನಾಡ್ದ. ಕಣ್ಣು ತೋ ಹಾಂ ಹಾಂ ಬಕ್ ಅವು ಒಂದು ಕರೆಕ್ಟ್ ಬೊಕ್ಕ ಇಂಚ ಸಾಯ್ತಿ ಬೊಕ್ಕ ಅಂಚ ತೋಜುಂಡು. ಹೇ? ಹ್ಞೂ. ಇಂದು ಪೂರ ಪೊಂಜೇನಕಲ್ನ ಪೈಂಟ್ ಮಿನಿ ಕೇಂದ್ರಂಡತ್ತಿ. ಹ್ಞೂ. ಅಂಜಿ. ಹಾಂ. ಇಜ್ಜಿನಲ್ಲ ಜನಡೊಂದು ರಡ್ಡು ಮಾತ್ರ ನನ್ನ ಇಲ್ಲಲ್ ಪೋನಗೊಂದು ಬೈರ ಇನಿ ಸುದೆಟ್ಟು ಬೊಲ್ಲ ಬೈದಿಂದು. ಹ್ಞೂ. ಪೂರ ತಾರಾಯಿ ಬತ್ತೊಂದು ಉಳ್ಳೀರು ಅಂಗಾರೆ ಕರಿ ಅಲ್ಲ ಪಲ್ಲಾಡ ಡ್ಯಾಮ್ ಅಲ್ಪ. ಏಪ ಇನಿ ಬೈದ್ನ? ಆ. ಹಾಂ. ಎನ್ನಲ್ಪ ತಾರಾಯಿ ಬರ್ಪುಜಿ ಆಯರೆಡಿ ನೀವು. ಅವ ಹೌದನ್ ಹೌದನ್. ಎಂಕೆ ಏರ್ನಲ್ಲ ಬರ್ಪುಜಿ. ಅತ್ತು ಈ ಅವೇನು ಇಂದೇನು ಸುದೇನ್ ತಿರ್ಗಾವಡು. ಆತು ಬಂಗಡುಲ್ಲೆ. ಸುದೇನ್ ತಿರ್ಗಾರೆ ಆಪುಜ. ಸುದೆ ತಿರ್ಗಾವಡು ಕಲ್ಕುಡೇನೆ ಬೋಡ. ಎಂಚೆಂಚಿನ ಸುದೇನು ಓಡೆ ಓಡೆ ತಿರ್ಗಾದೇರಿಗೆ. ಎಂಕ್ ಅಂತಿನ್ ತಿಂದು ಲೇ ಕಂಡದು ಪೂರ ಮಿತ್ತಿರ್ದು ಕಡ ಪುಡ್ತೀರ್. ಒಲ್ತ ಮಿತ್ತಿರ್ದು ಈ ಬಿಲ್ಡಿಂಗ್ದ? ಮಿತ್ತಿರ್ದು. ಹಾಂ ಮಿತ್ತಿರ್ದು. ಐನ್ ತಿಂತನೇ ಏರ. ಏರು ಹಾಂ. ಎಂಕ್ಲೆಗ್ ದಾದನ್ ಕಂಡನ ಹೊಡಿತಿ. ದಾಲಜ್ಜ. ಎಂಗ್ಲೆ ಪರ್ಕಟ್ ಮಂದೇರಿಲ್ಲ ಬಜೆಲ್ಲ ಮಾತ್ರ. ಅವನಿಗೆಲ್ಲ ದುಂಬುದಾತ ಇನ್ ಮರ ಪರ ಆಪುಂಡ. ಹ. ದುಂಬುದ ಮನೇನು ಮರ ಪರ ಆಪುಂಡ. ಯಾನ್ ಸೋತು ಮೈಟ್ ಗೊತ್ತುಂಟು. ಹಾಂ. ಎಣ್ಣ ಅಮ್ಮೇರ್ದ ಪಂಡೆ ಯಾನ್ ಮದ್ಮೆ ಆಪುಜ್ಜಿ ಎನ್ ಪೊನ್ನನ ಮರಲು ಇಜ್ಜಿ. ಹಾಂ ಹಾಂ. ಇಜ್ಜಾವುಡೆ ನಾನು ಈ ಏರ್ನಲ್ಲೆಲ್ಲ ಪೋತು ಪಾಲದೀಪ ಮದ್ಮೆ ಅಲ್ಲ. ಹ್ಞೂ. ಯಾನ್ ಮದುಮೆ ಅದು ಸೋತು. ಹಾಂ. ಮದುಮೆ ಅದು ಎನ್ನ ಬುಡೆದಿ ಉಂಡತ್ತೆ. ಹ್ಞೂ. ಆಜಿ ಜೋಕುಲ್ ಅಪ್ಪೆ. ಹಾಂ. ಪುಲ್ಯಾರ್ಲು ಒರುಂಬ. ಹಾಂ. ಅನ್ವಯ್. ಆಯ್ಸ. 10 ಗಂಟೆ ಶುರು ಆಗೋಣ ಹೋಯ್ತು ಲೆಕ್ಕ ಸರಿ. ಅದೇ ನಿಕ್ಕೆ. ಹೋಯ್ತು. ಕೊಡ್ಕೊಳ್ದಿ. ಕೊಡ್ಕೊಳ್ಳಿನಿ ಏಳು ಈಗ ದೊಡ್ಡ ಮ್ಯಾಮ್ ಯಾನೇ ರುಕ್ಕುಮೆ. ಹಾ ನಾನು ಬಾಲಸ್ತಿ. ಅಣ್ಣ ನಾಕೊಟ್ಟು ಚೇಟ್ಕ ಮಾಲು ಚೇಟ್ಕ ಮಾಲು ಇದೇವಾ ಗಟ್ಟಿಜ್ಜಿ. ಗಟ್ಟಿದ್ದ ಕೊಡಿ ಎನ್ನ ಕೊಡಿ ಕೊಡ್ಬಿಟ್ಟ. ಕೋರಿ ಕಟ್ಟಬೇಡ ಕೋರಿ ಕಟ್ಟುಜಿ ಕೋರಿ ಕಣಪ್ಪನು. ಕೋರಿ ಕಟ್ಟೆ ಕೊಂಚ ಒತ್ತಿ ಅಂಜು ಕೋರಿ ಕಟ್ಟು. ಕೋರಿ ಕೋರಿ ಕಟ್ಟುನೆ. ನಿಕ್ಕು ಕೋರಿನ ಬಂತಾನಾಗ ಕೋರಿ ಕಾಟಂಡ ನೆತ್ತ ಇಲ್ಲ. ಕಲ್ಪನೆ. ಇದೇ ಕೊಟ್ಟು ಕಟ್ಟು. ಅವು ನೋಟಲ್ಲ.